ఒట్టు రజ్జన్ల హాయ్ గైస్ మళ్ళీ హాయ్ గైస్ ఏం చెల్లారు హుషారులారా ఇంకల్ మస్తు హుషారులా మస్తు హుషారులా పని పని అన్యత పనిలే ఏంచినే నుంచి ఈ ఆమె పనిలేక పనిలే పన్యత వెల్కమ్ బ్యాక్ అప్పుతులు లాక్స్ ఏంచినే నుంచి ఈ అంచనే అన్యత ಒಂದು ಹೊಸ ಕಲ್ಪಲಕ ವಿಡಿಯೋ ಮಲ್ಪಲಕ ಮಲ್ತು ದುಲ್ಲೇರು ಯಾನ್ ಪನ್ಪೆ ಯಾನ್ ಪನ್ಲೆಕ್ಕನೆ ಪನ್ಲೆ ಉಂಡ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಅಪ್ಪು ತುಳು ಲಾಕ್ಸ್ ಹೊಸ ವಿಡಿಯೋ ಎಂಕ್ಲೇನ ಇನ್ನಿತ ವಿಡಿಯೋಡು ದಾದ ಪಂಡ ಎಂಕ್ಲೆಗ್ ಲೈವ್ ಉಡಕ್ಕೆ ಏನೊಂದಿತ್ತೇರು ಕನ್ನಡ ಪಾತೆರ್ನಕ್ಲು ತುಳು ಪಾತೆರ್ರ ಕಲ್ಪಲೆ ತುಳು ಪಾತೆರ್ರ ಕಲ್ಪಲೆ ಎಂದೆ ಇನ್ನಿ ಐತನಂಜಿ ವಿಡಿಯೋ ಮಲ್ಪುಗ ತುಳು ಪಾತೆರ್ನನೆ ಆರು ಕನ್ನಡ ಪನ್ಪೇರು ಏನೈಟ್ನು ತುಳುಟು ಪನ್ಪೆ ಇಕ್ಲೆ ಇನಿ ತುಳು ಪಾತೆರ ಕಲ್ಪಕ ಕನ್ನಡದಕ್ಲೆ ಪೂರ ತುಳು ಕಲ್ತದು ಎಂಗ್ಲೆ ತುಳು ಕಮೆಂಟ್ ಪಾಡ್ಲಿ ಅಂಚೆ ಎಂಗ್ಲೊಟ್ಟಿಗೆ ತುಳುವೇ ಪಾತಿರ್ಲಿ ಎಂದು ಅಂಚ ಇನ್ನಿ ಅಕ್ಲೆ ಪ್ರಯತ್ನ ತುಳು ಪಾತಿರ್ನಿ ಅಂಚ ನೀರು ಕನ್ನಡ ಪನ್ಲೆ ಅಂತ ತುಳುಟು ಪನ್ನದು ಒಪ್ಪೇನು ಸ್ಟಾರ್ಟ್. ಹೇಗಿದ್ದೀರಾ? ಏನ್ ಚೊಲ್ಲರು? ಚಾ ಕುಡಿದ್ರಾ? ಚಾ ಇರನ ಪರ್ದ ಅಂಡಿ ಚಾ ಕುಡಿದ್ರಾ? ಚಾ ಪರ್ದ ಆಂಡ ನಿಕ್ಲ ಬರ್ಪು ಜಾನ್ ಅಂಜತ್ ಚಾ ಇರನ ಚಾ ಪರ್ದ ಆಂಡ ಮಸ್ತ್ ಈಸಿ ಉಂಡು ತುಳು ಪಾತೆರ್ರ ಅನ ಸಾಂಡೆ ಇರ್ನಾ ಕನ್ನಡಕ್ಕೆ ನಿಮ್ದು ಊಟ ಆಯ್ತಾ? ಇರೇನ ವನಸಾಂಡೆ ಕಜಿಪು ದಾದ ಈರ್ ಕನ್ನಡ ಈರ್ ಕನ್ನಡ ಪಲ್ಲೆ ಈರ್ ಕನ್ನಡ ಬನಾರ ಯಾನ್ ತುಳುಟು ಬನಾರ ಸಾಂಬಾರ್ ಏನು ಇರೆ ಕಜಿಪು ದಾದೆ ನಿಮ್ಮೂರಲ್ಲಿ ಮಳೆ ಉಂಟಾ ಇನ್ ತುಳುಟು ಬಲ್ನೀರು ಈರ್ನ ಊರುಡು ಬರ್ಸ ಉಂಡೆ. ನೀವು ಹೇಗಿದ್ದೀರಾ? ಈರೆಂಚಲ್ಲರು ವಿಡಿಯೋ ನೋಡ್ತಿದ್ದೀರಾ ನಮ್ದು? ಎಂಕಲ್ನ ವಿಡಿಯೋ ತೂವೊಂದುಲ್ಲಾರ ನಿಮಗೆ ಇಷ್ಟ ಆದರೆ ಒಂದು ಲೈಕ್ ಕೊಡಿ. ಇರೇಗ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ. ನಮ್ಮ ಚಾನಲ್ ಕನೆಕ್ಟ್ ಆಗದಿದ್ದೊಂದು ಕನೆಕ್ಟ್ ಆಗಿ ಎಂಕಲ್ನ ಚಾನಲ್ ಕನೆಕ್ಟ್ ಆತು ಜರಡ ಸಬ್ಸ್ಕ್ರೈಬ್ ಮಲ್ದು ಜರಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಗೊತ್ತಿಲ್ಲ. ನಿಮ್ಮೂರಲ್ಲಿ ಮಳೆ ಉಂಟಾ? ಈರ್ನವ್ರು ಬರ್ಸ ಉಂಡೆ ಎಕಡರ ಕೇಂಡ ನಾನು ಯಾನ್ಕೆ ಈರ್ಕೆನ್ಯತ್ತೆ ಯಾಕ್ಲೆ ತುಳು ಪಾತ್ರ ಕಲ್ಪನೆ ನಮ್ಮಂಚೂರು ತುಳುಟೆ ಪಾತ್ರ ಡಾಪ್ನಂಚ ನೀರು ಕನ್ನಡ ಪಾತ್ರನಾಗ ನಮ್ಮನ್ನ ಕನ್ನಡಗ್ಲ ಅಕ್ಲ ಕನ್ನಡ ಚೂರು ವ್ಯತ್ಯಾಸ ಇಪ್ಪುಂಡು. ನಿಮ್ಮೂರಲ್ಲಿ ತರಕಾರಿ ಮಾಡಿದ್ದೀರಾ? ಈರ್ನವ್ರು ತರಕಾರಿ ಮಲ್ದಾರ ಅಂಚೆ ಪುರ ಕೇನಡಪ್ಪ ಈ ರೀತಿ ಕೇಳನೆ ಕಡೆ ಈರ್ ಕನ್ನಡ ಪಂಡೆ ಯಾನ್ ತುಳುಟು ಪಂಡೆ ಈರ್ ಕೇಳನೆ ಇರೇಗ ದಾದ ಬೇಲೆ. ನಿಮ್ಗೆ ಏನು ಕೆಲಸ ಅನ್ಲಪ್ನು ಜಾಬ್ ಏನು ಮಾಡೋದು ಅನ್ಲಾಪುಂಡದ ಅವ್ದು ಎಂಕ್ಲ ತುಳು ಚೇಂಜ್ ಆಯ್ತಾ ತುಳು ಅದೇ ಕನ್ನಡ ಚೂರು ವ್ಯತ್ಯಾಸ ಇಪ್ಪು ಒಂಜೊಂಜಿ ಊರುಡು ಒಂಜೊಂಜಿ ಭಾಷೆ ಕೆಲವುರುಡು ಓಪ್ರಿ ಬರ್ಪ್ರಿ ಅಂಚ ಕನ್ನಡ ಇಪ್ಪುಂಡು ಹೋಗಿ ಏನು ಕನೆ ಅಂಚಪುರ ಇಪ್ಪುಂಡು ಎಂಕ್ಲ ಒಂಚೂರು ಚೇಂಜ್ ಊರುಡು ಎಂಕ್ಲ ಕೆಲವು ಬ್ಯಾಂಗ್ಳೂರು ಪೂರ ಫಾಸ್ಟ್ ಕನ್ನಡತಿ ಫಾಸ್ಟ್ ವಾತಿರ್ನ. ಕುಂದಾಪುರ ಕನ್ನಡ ಗೊತ್ತುಂಟ ನಿಂಗೆ? ನಂಗೆ ಗೊತ್ತಿಲ್ಲಪ್ಪ ಕನ್ನಡ ಬರಲ್ಲ ಅಷ್ಟು. ನಮ್ಮೂರ ಕನ್ನಡ ಮಾತ್ರ ನನಗೆ ಬರುತ್ತೆ. ಕುಂದಾಪುರ ಕನ್ನಡ ಬೇತೆ, ಮ್ಯಾಂಗ್ಳೂರು ಕನ್ನಡ ಬೇತೆ, ಮಡಿಕೇರಿ ಕನ್ನಡ ಬೇತೆ, ತುಳುಟು ಲಂಚನೆ ತುಳುಟುಲ ಚೇಂಜ್ ಏನು ಹೋಗ್ತಂಡೆ ಇಂಕ್ಲು ಇಂಚೆ ಪಜ್ಜಿರ ಕೊಯ್ಪುನ ಪಂಡ ಕೆಲ ಕೊಡು ಪಜ್ಜಿರು ಪೆರವನ ಬನ್ಪೇರು ತಪ್ಪು ಪೆರವನ ಪಜ್ಜಿರು ಪೆರವನ ಎಂಕ್ಲಗೆ ಅರ್ಥ ಆಪುಂಡು ಎಂಕ್ಲ ಊರುಡು ಪಜ್ಜಿರು ಕೊಯ್ಪುನು ತಪ್ಪು ಕೊಯ್ಪುನು ಪುರ ವಂಚ ಅನ್ಪೇರು ಪಲ್ಲೆ ಏ ಕೇಳಲೆ ಕನ್ನಡ ಕೇಳಲೆ ಸುಟ್ಟು ಏನಪ್ಪ ನಾರೊಂಡು ಪೇಟೆಗೆ ಹೋಗಿದ್ದ. ನಿಮ್ಗೆ ಮದುವೆ ಆಗಿದ? ಇರೇ ಮದಿಮೆ ಆತಂಡೆ. ನಿಮ್ಗೆ ಎಷ್ಟು ಮಕ್ಕಳು? ಇರೆಗೆ ಏತು ಜೋಕುಲು ಇರ್ನ ಹಸ್ಬೆಂಡ್ ದಾದ ಮಲ್ಪನಲ್ಲ ಕನ್ನಡ ಕೇಳನೆ ನಮಗೆ. ನಿಮ್ಮ ಊರು ಯಾವುದು? ಇಂಕ್ಲ ಊರು ಕಾರ್ಲ ತೇನ್ ಪೇಡ ಇರ್ಪಂತ ತೇನ್ ಊರು ಕಾರ್ಲ ಅಕ್ಲ ಹೋಗಿ ನಾವು ಪಂಡ್ಯಾರ ನಾನು. ನಿಮ್ದು ಊರು ಯಾವುದು ಬಂಡ? ಇರನೆ ನೀವು ಇರುದು ಊರಿನ ಹೆಸರು ಹೇಳಿದ್ರೆ ಆಯ್ತು. ಅಲ್ಲೇ ಮಂಡಗಿರ್ ಮಣ್ಣತ್ತು ಅಕ್ಲೆ ನಮ್ಮ ತುಳು ಪಾತ್ರ ಕಲ್ಪೋಡದ
ಅಪ್ಪುನ ಭಾಷೆ ಬೇತೆ ಅವನ ಮಕ್ಕಳ ಅಬ್ಜಿ ನಿಮ್ಮ ಹೆಸರೇನು? ಹಿರೇನ ಪುದರ್ದಾದೆ. ಹೆಸರೇನು ಪಂಡ ಪುದರ್ದಾದೆ. ಕಾಪಿ ಕುಡಿದ್ರ? ಕಾಪಿ ಪರಿಹಾರ. ತಿಂಡಿ ಏನು 4 ಗಂಟೆಗೆ ಇವತ್ತು? ಹಿರೇಗ ತಿಂಡಿದಾದ. ಮಕ್ಕಳು ಸ್ಕೂಲಿಗೆ ಹೋಗ್ತಾರಾ? ಜೋಕು ಶಾಲೆ ಪೋಪೆರ. ಅಂಜ ನೀವು ಏನು ವರ್ಕ್ ಮಾಡೋದು? ಎಕಡೆ ಪನ್ಯತ ಅಂಚ ಅಪ್ಪನ ಭಾಷೆ ಆಪುಜಿ ಬೀದಿ ಬೀದಿ ಒಂಜಿ ತುಳು ಪಾತೆರ್ನ ಅಕ್ಲೆ ತುಳು ಕಲ್ಪನ ಒಂಜಿ ಎಂಗ್ಲ ಕಡೆದು ಏತು ಪ್ರಯತ್ನ ಅಪ್ನಾತು ಪ್ರಯತ್ನ ಬರ್ತಾ ಅದ ಏಯ್ ನನ್ನದ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋಡತ ಹೊಸ ವಿಡಿಯೋಡು ಟಿಕ್ಕಗ ಅಂಚನೆ ಕೇಂದಿತ್ತಿರದ ಮಲ್ಪಗ ಅಂದ ತುಳು ಪಾತೆರ್ನ ಕಲ್ಪಲೆ ಬಂದಿತ್ತ ನಮ್ಮನೆ ಏರಿ ಏನ ಕೇಂಡಲ ಇಜ್ಜಿನ ಪಂಚದ ವಿಡಿಯೋ ಅವೇ ವಿಡಿಯೋ ಮಲ್ತು ಪಾಡವ ನಮ್ಮನೆ ಬೊಕ್ಕೋರಿಗ್ಲ ಏನಪ್ಪು ಪ್ರೇಜನ ಅವಡು ನಮ್ಮ ವಿಡಿಯೋ ಆಡು ಹೋಗ್ಲತ್ತಿ ಕೆಲವು ಜನ ಕೇನು ಬೇರೆ ವಿಡಿಯೋ ತೂಪಿರೋ ಜನಗಳಿಗೆ ಗೊತ್ತಾಗ್ತದೆ ಕಮೆಂಟ್ ಮಾಡ ಮಾತ್ರ ವಿಡಿಯೋ ಗೊತ್ತಾಗ ನಿಂಗ್ಲಿಗೆ ಹೋಗ್ಲತ್ತಿ ಓಕೆನಾ ಎಂಡು ಮಾಡ್ತಿಲ್ಲ ನನ್ ಕೊಟ್ಟುಗು ಬಾಯ್ ಟೇಕ್ ಕೇರ್ ನೆಕ್ಸ್ಟ್ ವಿಡಿಯೋ ಹೊಸ ವಿಡಿಯೋ ಬಾಯ್